ನಾಡದ ಪೆರ್ಮೆ ಬೀರೆದಿ ಸ್ವಾಭಿಮಾನದ ರೂಪ ಐಸಿರಿ ಮಾತರೆಗ್ಲ ಸೊಲ್ಮೆಲು ಇನಿ ಎಂಕುಳು ಪನರೆಪಿದಾರ್ದಿನಿ ರಾಣಿ ಅಬ್ಬಕ್ಕನ ಕಥೆನು ದೇಶದ ತನ್ನಾಲ್ಮೆಗಾದ ಜೀವ ಬುಡ್ದಿನಿ ದೇಶದ ಸುರುತ ಪೊಣ್ಣು ಮಗಳು ರಾಣಿ ಅಬ್ಬಕ್ಕ ಬೆದ್ರದ ಪುಣ್ಯ ಮಣ್ಣಡು ಪುಟ್ಟು ಬೆಳೆತಿನ ರಾಣಿ ಅಬ್ಬಕ್ಕ ಉಲ್ಲಾಲ ಸೀಮೆದ ರಾಣಿಯಾದ ಪಟ್ಟ ಏರುವಳು ಈದಾನಾಗ ಪೋರ್ಚುಗೀಸರು ಉಳ್ಳಾಲಗ ಓಲೆನ ಕಡಪುಡು ಓಲೆಡು ಕರಿನ 2 ವರ್ಷದ ಕೋರಡನ ತಿರುವೆನು ಉಳ್ಳಾಲ ಸೀಮೆದ ಪೋರ್ಚುಗೀಸರಿಗೆ ಕೊರ್ತುಚಿ ಪಂದು ತೆರಿಪಾವೆ ಓಲೆಡು ಒಟ್ಟು 1,000 ಕೊಂಡೆ ಎಣ್ಣೆ 1,000 ಮುಡಿ ಅರಿಬಾರ್ ಕೋರಡು ಪಂದು ತೆರಿಪಾವೆ ನೆಡ್ದವರ ಪೋರ್ಚುಗೀಸರು ಬೊಕ್ಕ ಉಳ್ಳಾಲದ ನಡುಟ್ಟು ದಂಡದ ಕಲಾ ತಯಾರಾಪುಡು ತೂಪಿನ ಲೆಕ್ಕನೆ ಉಳ್ಳಾಲ ಕಡಲ ಬರಿಟ್ಟು ಅಕ್ಲೆಗೆ ಲಡಾಯಾಪು ಅಪಗ ರಾಣಿ ಅಬ್ಬಕ್ಕ ಪೋರ್ಚುಗೀಸೇರಿನ ಓಡದು ಸೂಕೊರ್ದು ಸುಡು ಸುಕಾರಿ ಮಲ್ಪುವೆರು ಈ ಲಡಾಯ್ಡು ಪೋರ್ಚುಗೀಸೇರ್ನ ವಾಯ್ಸ್ ರಾಯ್ನ ಕೆರ್ದು ಪಾಡುವೆರು ಚೂರೇ ದಿನಟು ಕೂಡ ದಂಡಗ ಬತ್ತಿನ ಪೋರ್ಚುಗೀಸೇರು ಉಳ್ಳಾಲದ ದಕ್ಕೆಲೆಗೆ ಸೂ ಕೊರ್ಪೇರು ತುಳುವೇರು ಬಿರುಪಗಾರಿ ಪತಂದು ತುಳುನಾಡು ಬೊಕ್ಕ ದೇಶದ ತನ್ನಾಲ್ಮೆಗಾದ ಪೊರಂಬುವೆರು ಮದೆಟು ಉಂತುದು ಪೋರ್ಚುಗೀಸೇರು ಬುಡಿನ ಗುಂಡು ಅಬ್ಬಕ್ಕಗ ನಾಟುಂಡು ಪಟ್ಟದ ದೇವೇರು ಸೋಮನಾಥರೇನು ಸುಗಿತೊಂದು ಅಬ್ಬಕ್ಕ ಕಾಯ ಬುಡ್ಪೇರು ನಾಡದ ಪೆರ್ಮೆ ಬೀರೆದಿ ಸ್ವಾಭಿಮಾನದ ರೂಪ ಐಸಿರಿ